ಹಾಯ್ ಗುಡ್ ಮಾರ್ನಿಂಗ್. ಯಾನೊಂಜಿ ಮೀನ ಫ್ರೈ ಮಲ್ತೊಂದುಲ್ಲ, ಕಾಂಡ ಇದ್ದ ಮೀನ ಫ್ರೈ ಆಯ್ತೊಂಜಿ ರೆಸಿಪಿ ನಾಳ ಪನೂಜಾನು ಇತ ಫ್ರೈ ಮಲ್ತೊಂದುಲ್ಲ ಅತ್ತೆ ಅಂಚ ವೆಜ್ ತಿನ್ಪುನಾಗ್ಲೇಗ ಸಾರಿ ನಾನು ನೆರಡೆ ವೆಜ್ ನಾನ್ ವೆಜ್ ಮಲ್ತು ತೋಜಾವೆಂದು ಪಂಡದು ಯಾರು ವೆಜ್ ಮೀನ ಫ್ರೈ ಮಲ್ತೊಂದುಲ್ಲ ಬೊಕ್ಕ ಒಂದು ಅನ್ನ ಒಂದು ಫಸ್ಟ್ ವೀಡಿಯೋ ಚಾಲ ತಪ್ಪಿತ್ತು ಕ್ಷಮೆ ಇಪ್ಪಾಡು ಇಂಚೆ ಕೊಂಚ ಇಂಕು ಸಪೋರ್ಟ್ ಮಲ್ಪಲೆ ಎನ್ನ ವೀಡಿಯೋನು ನನ್ನದು ಮುಗ ರೆಸಿಪಿ ಪೂರ ಪಾಡುವೇನು ಒಂದು ಫಸ್ಟ್ ಒಂದು ವೀಡಿಯೋ ಯಾನು ಎನ್ನ ಪರಿಚಯ ನನ್ನೊಂದು ವೀಡಿಯೋ ಬಂತೇನು ನಾನು ಏರು ಒಲ್ಪು ಓಲು ಉಳ್ಳೆ ಒಲ್ಪೊಲ್ಲೆ ಪೂರ ನನ್ನೊಂದು ವೀಡಿಯೋ ಬಂತೇನು ಅಂತ ಈಗ ಮೀನು ಫ್ರೈ ಯಾವೊಂದುಂಡು ಪಕ್ಕ ಮೀನಿಂದ ಸಾರು ಮಲ್ದೆ ಇದೆಲ್ಲ ಮೀನಿಂದ ಸಾರು ಮಲ್ದೆ ಮೀನಿಂದ ಸಾರು ಈಗ ಪಕ್ಕ ಮೂಲು ಮೀನಿಂದ ಫ್ರೈ ಮಲ್ದೆ ಕಾಂಡಾಯಿ ಮೀನು ಫ್ರೈ ಕಾಂಡಾಯಿದ ಮೀನು ಫ್ರೈ ನಾನು ವೀಡಿಯೋ ಕ್ವಾಲಿಟಿ ಒಂಚೂರು ಎಡ್ಡೆ ಬರ್ಕೊಂಡ್ರಿಜ್ಜಿ ನಾನೇನು ಗೊತ್ತಿದ್ದಿ ಜೋಕುಲು ಟಿ ವಿ ತಗೊಂಡಿಲ್ಲೇರು ಜೋಕುಲು ಅಲ್ಪ ಟಿ ವಿ ತಗೊಂಡಿಲ್ಲೇರು ಅಸಲು ಪೋಖ್ರಿ ಮಲ್ತೊಂದು ಟಿ ವಿ ತಗೊಂಡಿಲ್ಲೇರು ಆಗಲ್ಲನೇ ಆಗಲ್ಲ ಬೇಲೆ ಅವನುಂದು ಎನ್ನ ಮೂಲ ಎನ್ನ ಬೇಲೆ ಅವನುಂದು ಅಂತ ನಾನು ಒಂಜಿ ಮಾರ್ಕೆಟ್ ಹೋದು ಬರ್ತದೆ ಬಾಜಿ ಪೂರ 19 ಒಂಜಿ ವಾರದ ಬಾಜಿ ಪೂರ 19 ಹೋದು ಹಾಗೆ ನನ್ನ ಸಟ್ಟಿಂಗ್ ಮಲ್ದಿವರುಂಡು ಆಗ ನಿಗಲ ಮತ್ತು ಆಂಡೆ ಚಾ ತಿಂಡಿ ಪೂರ ಆಂಡ ಅಡಿಗೆ ಆಂಡೆ ಮಧ್ಯಾಹ್ನದ ಎನ್ನ ಅಡಿಗೆ ಪೂರ ಆಂಡು ಅಂದರೆ ಮೀನಿಂದ ಫ್ರೈ ಮಾಡ್ತು ಜೋಕುಲಿ ಗಂಜಿ ಕೊಡೋದು ಅಕ್ಲೇಗಿನ ರಜೆ ಆಯ್ತಾ ಇತ್ತಾರತ್ತ ಸಂಡೆ ಆಯ್ತಾ ಅಂಚಾದು ಬಡಾಪುಂಡು ಮನ್ಪೇರು ಗಂಜಿ ಚೂರು ಮೀನಿಂದ ಫ್ರೈ ಮಾಡ್ತು ಕೊರಿಯಡರ್ ಅಡ್ಡು ಗಂಜಿ ಮತ್ತು ಒಂದು ಹಾಕ್ಬೇರು ಅಂಚ ಜೀರು ಮೀನಿಂದ ಸಾರು ಇನ್ನು ಉಪ್ಪು ರೆಡಿ ಉಂಡು ಉಪ್ಪು ರೆಡಿ ಉಂಡು ಜೋಕುಲು ಹಾಯ್ ಪಲ್ಲೆ ಜೋಕುಲ ಹಾಯ್ ಪಲ್ಲೆ ಗುಡ್ ಮಾರ್ನಿಂಗ್ ಪಲ್ಲೆ ಜೋಕುಲು ಟಿ ವಿ ತಗೊಂಡುಲ್ಲೇರು ಎನ್ನ ಟಿ ವಿ ಪೂರ ತುಲೆ ಎನ್ನ ಪೂತ ಗಿಡ ತುಲೆ ಒಂದು ಮಲ್ಲಿಗೆ ಆರ್ತಂಡು ಮಲ್ಲಿಗೆ ಪೂರ ನಡ್ತೇನು ಮಸ್ತ್ ಪೂತ ಗಿಡ ನಡ್ತೆ ಹೂವು ಒಂದುಂಡು ಒಂಜಿ ಖುಷಿ ಉಂಡು ಆಯ್ತ ಬಗ್ಗೆ ಮೀನಿಂದ ಫ್ರೈ ಹಿಂದು ಆ ಒಂದುಂಡು ತಿನ್ನರ ಬಲ್ಲೆಗಾಯಿಸು ಈಗಲೇ ಗೇಟ್ ಬೋರ್ಡ್ ಹಾಕ್ತಿಲ್ಲೇ ಅಂಚೆ ಇನ್ನು ಮಸ್ತ್ ದಾಯಿ ಮಲ್ತೀನಿ ಮಂಡ ಮೇರ್ ನಂಗೆ ಫ್ರೆಂಡ್ ಬರ್ಪೇರು ಅಂಚಾದ ನೀ ಮಸ್ತೆ ಮಲ್ಪೋಡ ಹಾಕೊಂಡು ದಾಯಿ ಪಂಡ ಹಾಕಲು ಬತ್ತ ಬರ್ನಾಗ ಒಂಚೆ ಮಲ್ತಿದ್ದಿಂದ ವಾಯ್ದ ಬೊಕ್ಕ ಕಮ್ಮಿ ಅವರ ಬಲ್ಲೆತ್ತೆ ಅಂಚಾದು ಬೊಕ್ಕ ಮಾತೇರ್ಲ ನಿಗಳು ಎಂಚಲ್ಲರು ನಮ್ಮ ನಾಯಿನಿ 20 ಗಣರಾಜ್ಯೋತ್ಸವ ಹೊರಲುಡು ಆಚರಣೆ ಮಲ್ಪಲೆ ಮಾತೇರ್ಲ ಅನ್ನ ಒಂದು ಫಸ್ಟ್ದ ಬ್ಲಾಗ್ ಅವೇನೊಂಚೂರು ಅದಂಡ ತಪ್ಪಿತ್ತಂಡ ಒಂದು ಕ್ಷಮೆ ಕೊರ್ಲೆ ಜೋಕುಲು ಮೀನಿಗೆ ಕಾತೊಂದುಲ್ಲೇರು ಜೋಕುಲು ಮೀನು ಕಾತೊಂದುಲ್ಲೇರು ಹಾಂ ಓಯ್ ಆ ಹಿಂದಿಲ್ ಪಾತಿರ್ವೆ ಆ ಹಿಂದಿರ್ಲ ಪಾತಿರ್ವೆ ತುಳುಟ್ಲ ಪಾತಿರ್ವೆ ಯಾನ್ ಇಪ್ಪುಂಡು ರೀಸೆಂಟ್ ಆದ ಮುಂಬೈಡು ಅಂಚಾದು ಎಂಕವು ಆ ಹಿಂದಿದೆ ಪಾತಿರ್ವೆ ಆಯ್ನಾತ ಇಡ ತುಳುಟು ಪಾತಿರ್ಲಕ ಮಲ್ಪೆಯಾನು ಹಿಂದಿ ಐನಾತು ಹಿಂದಿ ಮಲ್ಪೆ ಆಯ್ತು ತುಳು ಕಲ್ಪದೆ ತುಳು ಬರ್ಪುಂಡಾಗ್ಲಿ 2 ಜನಕ್ಲ
ಅಂಡ್ ಆಯ್ನಾತ ಆಯ್ನು ಪತ್ತೆಡಲ್ಲ ಆಯ್ ತುಳುಟು ಪತ್ತೆಡ್ಲ ಕಣೆ ಮಲ್ಪೆ ಹಿಂದಿ ಬೊತ್ತಿ ಇಲ್ಲದು ನಮ್ಮನೆ ಲ್ಯಾಂಗ್ವೇಜ್ ನಮ್ಮ ಯಾಪೋಗ್ಲ ಬುಡ್ಡು ಕೊರ್ರ ಬಲ್ಲಿ ನಮ್ಮ ಓಲೆ ಇಪ್ಪಡು ಏತೆ ಒಂದು ಏಟಿತ್ತಲ್ಲ ನಮ್ಮ ಲ್ಯಾಂಗ್ವೇಜ್ ನಮ್ಮ ಲ್ಯಾಂಗ್ವೇಜ್ ನಮ್ಮ ತುಳುನಾಡ ತುಳುನು ಯಾಪೋಗ್ಲ ಮದ ಪರಿಚಯ ಓಲ್ಕೊಂಡಲ್ಲ ತುಳುನಾಡ್ದ ತುಳು ನಮ್ಮ ಯಾಪೋಗ್ಲ ಮದ ಪರಿಜ್ಜಿ ಅಂತ ಅದು ಜೋಕುಲ್ಲ ಒಂಥ ಸಂಸ್ಕೃತಿನ ಕಲ್ಪೋಡು ನಮ್ಮನ ಏತ್ ಬಂಡಲ ಹಿಂದಿ ಬರ್ತಿರ್ವೆ ಆಯ್ನ ಪಪ್ಪನ ಹಿಂದಿ ಜಾಸ್ತಿ ಹಿಂದಿ ಯಾರು ಜಾಸ್ತಿ ಬರ್ತಿರ್ಲ ಅಂತ ಅದು ಜೋಕುಲ್ಲ ಹಿಂದಿ ಅಂತೂ ಬರ್ತಿರ್ನು ಎಂಕ್ ಇಲ್ಲಾರ ಕುಂದು ಬೋರ್ ಅಂಚಂಡು ಕೊಂಚ ಬ್ಲಾಗ್ ಮಲ್ಪೋಡು ಚಾಲ್ ಮಲ್ಪೋಡು ಬಂದದ್ದು ಯಾನು ಮಲ್ತೀನಿ ಐಕೆ ಎನ್ನ ಸಪೋರ್ಟ್ ಎನ್ನ ಮಿಗ್ದಿಲ್ಲೋಲು ಅಂಚ ಧೈರ್ಯ ಮಲ್ತೀನಿ ಆಲ್ನ ಸಪೋರ್ಟ್ ನಾನು ಒಂದು ಮಲ್ತೀನಿ AJS ಬ್ಲಾಗ್ ಆಲೆನ್ನ ಮಿಗ್ದಿ ಆಲ್ ಸಪೋರ್ಟ್ ಮಲ್ತೀನಿ ಇದೆ ಮಲ್ತೀನಿ ಮುಂದು ಫಸ್ಟ್ ಮಲ್ಪುನು ಒಂಥರ ನಾಚಿಕೆ ಹಾಕೊಂಡು ದಾಲ ತಪ್ಪಿತ್ತು ರಕ್ಷೆ ಮಲ್ಪು ಅಂಚ ಇದೇ ಮೀಂದ ಫ್ರೈ ಇತ್ತ ರೆಡಿ ಉನ್ನಾರ ಬಲೆ ಮಾತಿರಲ್ಲ ಉನ್ನಾರ ಬಲೆ ಮೀಂದ ಫ್ರೈ ರೆಡಿ ಹಾಯ್ ನಾನು ಮಾರ್ಕೆಟ್ ಬಾಜಿ ಪತ್ತೊಂದು ಬತ್ತೆ ಅವೈತ ಮೆತ್ತೆ ಸೊಪ್ಪು ಜತ್ತೊಂದಿಲ್ಲ ಕ್ಲೀನ್ ಮಾಡ್ತೊಂದಿಲ್ಲ ಕ್ಲೀನ್ ಮಾಡ್ತಿದ್ದಿಂದ ಎಲ್ಲ ಕೈಟ್ ಮಲ್ಪನಾಗ ಒಂದು ಈಸಿ ಹಾಕೊಂಡು ಇಂಚ ತೊಟ್ಟು ಪಾಡ್ದು ಪೇಪರ್ ಕಟ್ಟದ್ದು ಓಡು ಬಾರಿ ಸೊಪ್ಪನ್ನು ಒಂಜಿ ವಾರ ಒಂಜಿ ತಿಂಗಳ ಒರಿಡವು ಐಕೆ ಸ್ಟೋರ್ದ ಬಗ್ಗೆ ಅನ್ನೊಂದು ನನ್ನ ವೀಡಿಯೋ ಮಲ್ಪ ಈಗ ಬೊಕ್ಕ ಯಾನ ಸುಮಾರು ಬಗ್ಗೆ ಬತ್ತಾತ್ತೆ ಮಾರ್ಕೆಟ್ ಇರ್ಬೋದು ಒಂಜಿ ಮೂಲಂಗಿ ಬತ್ತ ಇಂಚ